ಅರೆ ಯಾಪೊಡ್ದಿಂಚಿ ಪಾಪ ಮೀಟಾಪೆ ಪನೊಂದಿತ್ತೇರು ಅಂಚ ಬಕ್ಕೊಂಜಿ ಯಾರಿಗೆ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದಲ್ಲ ಪನೊಂದಿತ್ತೇರು ಅವಲ ಬೋರ್ಡ್ಗೆ ಅಂಚ 6 ಪಾಪ ಒಂಜಿ 4 ಗಂಟೆ ಹಣ ಅದು ಕಾತೊಂದುಲ್ಲೇರು ಒಂಜಿ ಗಡ್ಡೆ ಕಾಕರ ಬಂಗೆ ಡ್ರೈವಿಂಗ್ ಮಾಡ್ಕೊಂಡು ಗೋಬಿಯ ಅವ ಗೋಬಿ ಅವ ಗೋಬಿ ಆಂಡ್ ಎನ್ನ ಮುಲ್ಪನೆ ಕೊಚ್ಚಿನ ಬೇಕಾದಲ್ಪನೆ ಗಾಡಿ ದಿದಿತ್ತೆ ಅಂಚ ನಾನು ಇಲ್ಲ ಪಿದಾಡಿನಿ ಸೀದಾ ಆಲ್ರೆಡಿ ಆತನು 1 ಗಂಟೆ ಆತನು ಪಿರ ಬಂದ ಕೊಂಚಿ ಪಿರೋಡ್ 2 ಜನ ತೆಲ್ತೊಂದು ಸ್ಮೈಲ್ ಕೋರೊಂದು ಬರೋದು ಇಲ್ಲೇನು ಅಂಚ ಏನ್ ಬಕ್ಕ ಪಂಡೆ ನಿಕ್ಲಿಗೆ ಎನ್ನ ಪರಿಚಯ ಉಂಡ ಅಂದ ಕೇಂಡೆ ಅಂದು ಯಾನಿರ್ನ ಯೂಟ್ಯೂಬ್ ಚಾನಲ್ ಪೂರ ತೂಕ್ತೆ ಅಂದ್ ಬಂದಿರು ಪಾಪ 2 ಜನ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲಿಗೆ ಏನೊಂಜಿ ರೆಕಗ್ನೈಸ್ ಮಂತದ್ದು ಏನೊಂಜಿ ಕೈತಲ್ಲಿ ಎತ್ತದು ಪಾತಿರ್ದು ಬಕ್ಕಾಕ್ಲು ಸೆಲ್ಫಿ ಪೂರ ದೆತ್ತಿರಕಲ್ಲ ಮೊಬೈಲ್ಡ್ ಮಾತೆಂಚೊಲ್ಲರು ಸೌಖ್ಯ ತಾಸು ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುರ್ಡ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ನಾನು ಪಿತೇಡಿ ರಪ್ಪ ಇಂಟ್ರೋ ಕೊರೊಂದುಲ್ಲೆ ಅದಾದ ಗೊತ್ತನ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ಬೈದಿರಿಗೆ ಅರೆ ಯಾಪೊಡ್ದಿಂಚಿ ಪಾಪ ಮೀಟಾಪೆ ಪನೊಂದಿತ್ತೇರು ಅಂಚ ಬಕ್ಕೊಂಜಿ ಯಾರಿಗೆ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದಲ್ಲ ಪನೊಂದಿತ್ತೇರು ಅವಲ ಬೋರ್ಡ್ಗೆ ಅಂಚ 6 ಪಾಪ ಒಂಜಿ 4 ಗಂಟೆ ಹಣ ಅದು ಕಾತೊಂದುಲ್ಲೇರು ಒಂಜಿ ಗಡ್ಡೆ ಕಾಪೆರ ಬಂತೇನು ಅಂಚ ಅಲ್ಪ ಕಾತೊಂದುಲ್ಲೇರು ನಿಮ್ಮೆಲ್ಲ ಪತ್ತೊಂದು ಪೋಂದುಲ್ಲೆ ಮಗನ ಅಂಚ ರಪ್ಪ ಕಾಣದ ಪುರ್ತ ಆಪುಜಿ ಮಾರೆ ಪೂರ ಇಲ್ಲದ ಬೇಲೆ ಪೂರ ಅದು ಹಿಡ್ದ ಕೊಂಚ ಕ್ಲೈಂಟ್ ನಕ್ಲ ಕಾಂಡೆ ಕಾಲ್ ಬರೋದು ಪುನಕ ನಮಕ್ ಕ್ಲೈಂಟ್ ನಕ್ಲ ಅದೇ ಇಂಪಾರ್ಟೆಂಟ್ ಅತ ಅಂಚೆ ನಾನು ಏತೆ ಬಿಸಿ ಇತ್ತನಲ್ಲ ಅಕ್ಲೊಂದು ಕಾಲ್ ಅಟೆಂಡ್ ಮಾಡ್ಪೆ ಅಂಚ ಪಾತಿರ್ವತ್ತಿದ್ದು ಮೂಲು ಲೇಟ್ ಇಲ್ಲಂಡು ದಮ್ ಕೊಟ್ಟೊಂದಿಲ್ಲ ಎದುಲು ಅಂಚ ಮೊಸರಡಿ ನಮ್ಮ ಪಾಪ ಕ್ಲೀನ್ ಕಾಪ ಮಲ್ಲ ಉಂಡ್ರಿ ಅಂಚ ಬಕ್ಕಾರೆ ಯಾಪಡ್ದಿಂಚಿ ಮೀಟಾಲೆ ಅಂದ್ರೆ ಲಾಸ್ಟ್ ಟೈಮ್ ಬತ್ತದಿತ್ತೇರಿಗೆ ಅಪ್ಪಳೆಲ್ಲ ಹಿಂಗೆ ಮೀಟಾ ರೇಜಿ ಅಂಚೆ ಈ ಸಲ ಮೀಟ ಒಂದಿಲ್ಲೆ ತುಕ ನಮ್ಕೊಂಜಿ ಭಾರಿ ಖುಷಿ ಆತ ಒಂಜಿ ನಮ್ಮೊಂಜಿ ಫ್ಯಾನ್ಸ್ ನಮ್ಮೊಂಜಿ ಸಬ್ಸ್ಕ್ರೈಬರ್ ತಿಕ್ಕೊಂಡು ಬಂದ ಹಾಗೆ ಡ್ರೈವಿಂಗ್ ಮಾಡ್ಕೊಂಡು ಬರ್ಗರ್ ಕೂಡ ಗಾಲೆಗಿದಾಗ ಪಸಂದ್ ಫಸ್ಟ್ ಗಾಲೆಗ ಅವು ಎಲ್ಲಿ ಚಿಲ್ಲಿ ಅದ ಅವೆಂತಿನ ಚಿಲ್ಲಿ ಅದ ಎತ್ತದು ಗೋಬಿಯ ಅವ ಗೋಬಿ ಅವ ಗೋಬಿ ಬಾಂಬೆ ದಮ್ಮ ಏಪಲ ಕಮೆಂಟ್ಸ್ ಮಾಡೋದು ಮೇರ್ನ ಅಪರೂಪ ಬರ್ತೀನಿ ಕಮೆಂಟ್ಸ್ ನಾನು ಏನ್ಕುಲ್ ಮೀಟ ನೀನು ಕೊಚ್ಚಿನ ಬೇಕಾರೆ ಮೀಟ ಒಂದು ಆಫ್ಟರ್ 6 ಮಂತ್ ಪಕ್ಕ ಯಾನ್ ಮೀಟ ಒಂದು ಮಸ್ತ್ ಟೈಮ್ ಅಲ್ತೆ ಅಂಚ ಅರ್ನಲೆ ಕೊರಂಜಿ ನೀಂಜಿ ಟ್ರೀಟ್ ಇಲ್ಲ ಅಳಿಲ ಸೇವೆ ಮಸ್ತ್ ಸಮಯ ಅಣ್ಣರು ಬಣ್ಣ 6 ಲಾಸ್ಟ್ ಅಕ್ಟೋಬರ್ ದಿಂಚಿ ಅಂತ ಫಾಲೋ ಮಾಡ್ತೊಂದಿಲ್ಲ ಅಣ್ಣ ಆಯ್ಜಿ ಈಗ ನಾವು ಮಸ್ತ್ ಸಮಯ ದಿಂಚಿಕೇನು ಪನ್ನೊಂದಿತ್ತೀರ ಮೀಟ ಹೊಡೊಂದು ಇನಿ ಕೂಡ ಬರ್ತೀನಿ ಮಸ್ತ್ ಸಂತೋಷ ಅಣ್ಣ ಐ ಆಮ್ ವೆರಿ ಹ್ಯಾಪಿ ಬನ್ನಿಮ್ಮ ದಿಕ್ಕು ಕೊಡೋದಾಯಿತು ಟೇಸ್ಟ್ ಮಾಡ್ತೀವಿ ಮಾ ನಿಕ್ಕೆ ಪಪ್ಸ್ ಮೀನಿದಲ್ಲ ಬೋಡವಲ್ಲೇ ಹಾಂ ರೆಡ್ ಬಾಲಿಗೆ ನನಗೆ ನಿಕ್ಕಿ ದಾದ ಬೋಡು ಅದಲ್ಲ ಬೋಡ ದಾದ ಬೋಡು ನಿಕ್ಕು ದಾದ ಬೋಡು ಮೇ ಪಪ್ಸ್ ಪಡ ಪಪ್ಸ್ बोला
ಎಂಕಲೈತೆ ತಿನ್ಪಿನ ಕಾರ್ಯಕ್ರಮ ಮೆರನಲ್ಲಿ ಅದೇ ಒಂದು ಇಂಚಿ ಉನಗುಲ್ಲ ಜ್ಯೂಸ್ ವಿತ್ ಒಂದು ಇಂಚ ಸ್ಪೂನ್ ಉಡು ತಿನ್ನಿಯರ ಪೀಸ್ ಉಂಡೆ ಆನೆ ಅನಿತಕ್ಕಲ್ಲ ಮೂಲೆ ತಿಕ್ಕುದಿ ಆನೆ ಒಂಜಿ ಯಾನು ತುಪ್ಪದಿಸ್ತದ ಅನಿತಕ್ಕ ಲಾಸ್ಟ್ ಮಂತ್ದ ವಿಡಿಯೋ ಅಂದಂದು ಮೇರ್ ಪಂಡೇರು ಮಚ್ಲಿ ಪೋಯಿ ಅವಳು ಉಂಕ ಅಂದು ಆಂಡ ಎಂಕ ಸಮಯದ ಅಭಾವ ಅಂಚೆ ನೆಕ್ಸ್ಟ್ ನಮ್ಮೆ ಮೆಲ್ಲಮೆ ಕಾಲೇಜಿಗೆ ಬೇಗ ಮಂಡ್ಯದ ದಿಂಚಿ ನಮ್ಮೆ ಬರ್ತದಿಲ್ಲ ಅಂಚ ತೂಲೆ ಇನಿ ಟೈಮ್ ಕೂಡುದು ಬೈದಿ ನೆನ್ಕ್ರೆ ಮತ್ತೆ ಕಾಮೆಂಟ್ ಪಾಡುಂದಲ್ಲ ಎಂಕೆಲ್ಲ ಆವಲಿನೆಲ್ಲ ಹೋಗುದಿಲ್ಲ ಅದಕ್ಕೆ ಕಾಮೆಂಟ್ ಇದ್ದ ಅವನ ಪ್ರಾಬ್ಲಮ್ ಪಾಡಿಲ್ಲ ಮತ್ತೆ ಪಾಡುವೆ ಮೇರ್ ಪಾಪ ಏಪಲ್ ಎಂಕ್ ವಾಟ್ಸಪ್ ಮೆಸೇಜ್ ಹಾಡು ದಾಲ ಬಂದ್ರೈತನ ಬಕ ಡಾನ್ಸ್ ಒಂಜಿ ಅನ್ನೊಂಜಿ ಬ್ಯಾಂಗ್ಳೂರ್ ದಮ್ಮ ಬಕ್ಕೊಂಜಿ ಮೇರ್ ಡಾನ್ಸ್ ಮಸ್ತ್ ಅಪ್ರಿಶಿಯೇಟ್ ಮಂಪೇರು ಬಕ್ಕ ಒಂಜಿ ಡಾನ್ಸ್ ಆರು ಒಂಜಿ ಸಾಂಗ್ ಪನ್ಪೇರು ಒಂದು ಮಂತ್ ಅಂಚ ಎಂಕೊಳಂಜಿ ನನ್ನ ರಪ್ಪ ತಿನ್ಪ ತುಲೆ ಎಗ್ಗದ ಒಂದು ತೊಂಡ ತುಲೆ ಎಗ್ ಬಕ್ಕೊಂಜಿ ಗೋಬಿದ ಚಿಲ್ಲಿ ತುಲೆ ಗೋಬಿದ ಚಿಲ್ಲಿ ಬಕ್ಕ ಆಯ್ಗೊಂಜಿ ಪಪ್ಸ್ ಬಕ್ಕೊಂಜಿ ಚಿಕ್ಕು ಶೇಕ್ ಬಕ್ಕೊಂಜಿ ವಾಟರ್ ಮೆಲನ್ ಜ್ಯೂಸ್ ನನ್ನೊಂಜಿ ರಪ್ಪ ಒಂಜಿ ತಿನ್ಪ ಎಂಕ್ಲೊಂಜಿ ಬಂಜಿ ಒಂಜಿ ಪುಲ್ಪೆನಾಂಡು ಎನ್ನೊಂಜಿ ಮೇರು ಪೊರ್ಲು ದೆತ್ತುಗೋರಿಯರು ಬಕ್ಕೊಂಜಿ ಜೋಕ್ಲೆಗ್ ರಡ್ ಡೈರಿ ಮಿಲ್ಕ್ ಪಾಪ ಆತು ಮೋಕೆ ದೆತ್ತುಗೋರಿಯರು ತುಲೆ ಎಂಕೊಂಜಿ ಎನ್ನೊಂಜಿ ಏತು ಮೋಕೆ ಅಂತ ನಕಲು ಉಲ್ಲೆರು ಐತಾತು ನಿಕ್ಕು ಸೌಭಾಗ್ಯ ದಾದುಂಡತೆ ಬರ್ಪಿನ ಜನ್ಮ ಎಂಕ ಮಸ್ತ್ ಆಸೆ ಪಣ್ಣ ಪಾಪ ಆರ ಆತು ಮೋಕೆ ಅನ್ಪೇರಿ ಏಪಲ ವಾಟ್ಸಪ್ ಮೆಸೇಜ್ ಮಾಡುವೇರು ಕಮೆಂಟ್ಸ್ ಅಪರೂಪ ಪಾಡು ಮೇರು ಬಕ್ಕ ಎಂಕ ಡ್ಯಾನ್ಸ್ ಮನ್ಪರೆ ಪಾಪ ಮೇರಲ್ಲ ಬಕ್ಕ ಎನ್ನೊಂಜಿ ಬ್ಯಾಂಗ್ಳೂರ್ ಅಮ್ಮಲ್ಲ ಡ್ಯಾನ್ಸ್ ಮನ್ಪರೆ ಪೋಸ್ಟ್ ಮಂತೊಂದು ಪೇರು ಅಂಚಂದ ಇಂಚಿ ಅಂಚ ಇತ್ತೊಂಜಿ ಕದ್ರಿ ಪಾರ್ಕ್ ಒಂಜಿ ಪೋಯಿ ಬಣ್ಣದ ಐತ ಕೈತಲೆ ಕೊಚ್ಚಿನ್ ಬೇಕರಿ ದಾದ ಇತ್ತೆ ಕದ್ರಿಗೆ ಒಂಜಿ ಪೋಯಿ ವಾರ್ತಾಲಾಪ ಕದ್ರಿದ ಪಾರ್ಕ್ ಈತು ಪುರ ಕತೆ ಬಾತೇರ್ದಾಂಡು ಬಾರಿ ಖುಷಿ ಅಂಡು ಪಾಪ ಮಸ್ತ್ ಎಡ್ಡೆ ಎನ್ನಲಕ್ಕನೆ ತುಲಿ ಎಡ್ಡೆಂತಿನಕ್ಲೆ ತಿಕ್ಕುವರಿಗೆ ಅವು ಸತ್ಯದ ಪಾತೆರ ನೂದೆ ಅಲೆ ಸತ್ಯಗೆಲ್ಲ ಮೇರೆ ನೋಟಿಫಿಕೇಶನ್ ತುಲಿ ದೇವೇರ್ನ ತುಲಿ ಅಂಚಾದುಪ್ಪುನಾಗ ಎಂಗ ಮಸ್ತ್ ಖುಷಿ ಅಣ್ಣ ತುಲೆ ನಮಕು ಉಂಡತೆ ಎಡ್ಡೆಂತಿನಕ್ಲು ತಿಕ್ಕನಾಗ ಎಂಕ್ಲ ಈಮೀಟ್ ಪಾಸಿಟಿವ್ ವೈಬ್ರೇಷನ್ ತಿಕ್ಕೋದು ಮಸ್ತ್ ಖುಷಿ ಅಂಡು ಅಂಚೆ ಇತ್ತಾರ ಅರ್ನ ಇಲ್ಲಾಗ ಕಟೀಲಿಗೆ ಲೆತ್ತೊಂದು ಉಲ್ಲೇರು ಎಲ್ಲ ಇಂಚಿನ ಏಪ ಸೋನ 15 ತಾರೀಕು ಸಂಕ್ರಾಂತಿ 15 ಪಕ್ಕ ಸೋನ ತಿಂಗಳು ಬಲೆ ಇಲ್ಲ ಅಲ್ಪನೆ 5 ನಿಮಿಷ ಅಂಚ ಒಂಜಿ ಖುಷಿ ಅಂಡ್ ಒಂಜಿ ಅರ್ಧ ಗಂಟೆ ಎಂಗ್ಲ ಒಂಜಿ ವಾರ್ತಾಲಾಪ ಇತ್ತನು ಐದ ಕೈತೆ ನಾನು ಒಂಜಿ ಇಲ್ಲಾಗ ಪೋಪು ನನ್ನ ಮನಸ್ಸಿಗೆ ನೆಮ್ಮದಿ ಆಂಡ್ ಇನಿಡ್ದಿಂಚಿ ಯಾನ ಸುಖಿ ನನ್ನಷ್ಟು ಸುಖಿ ಯಾರು ಇರ್ಲಿಕ್ಕಿಲ್ಲ ಯಾನ ಐಕಾರಡ ಪಂಡಾನೆ ಏಪಲ ಪಾಸಿಟಿವ್ ಅದುಪ್ಪುಲೆ ಪಾಪ ಆರು ಪಣ್ಣ ಪ್ರತಿವರಿಗೆ ದೇಪಣ್ಣ ಅರ್ನ ಲೈಫ್ ಸ್ಟೋರಿ ಒಂದು ಎಂಕ್ ಕನೆಕ್ಟ್ ಅದು ಉಂಡು ಅಂಚದಪ್ಪು ನಾವು ಒರಿಯನ ಎದುರ್ದಕ್ಕಲ ತೂನಗೊಂಡತ ಎಂಕ್ ಎನ್ನ ಫೀಲ್ ಆಂಡು ಯಾನ ಐಕೆ ಆರೋಗ್ಯ ಪಂತೇನು ತೂಕ ನನ್ನ ಎಲ್ಲೆಡ್ದೊಕ್ಕ ಚೇಂಜಸ್ ತೂ ಓಡಿರ್ನ ಖಂಡಿತ ಖಂಡಿತ ಐಕೋಸ್ಕರ ಸಂಸಾರ ಇತ್ತದಿಲ್ಲ ಅನಾಥೆ ಆದಿಲ್ಲ ಐಕೋಸ್ಕರ ಎನ್ನ ಒಂಜಿ ನಿಕುಲು ವಿಡಿಯೋ ತೂದುಪ್ಪರು ಒಂಜಿ ಟೈಟಲ್ ಪಾಡ್ದೇನು ಮುಕುಲ್ಪುರ ಇತ್ತನಲ್ಲ ಯಾನ ಅನಾಥೆ ಅಂಚ ಅಂಚದುಪ್ಪುನಾಗ ಎಂಕ್ ಬೇಗ ಮೇರ್ ಕನೆಕ್ಟ್ ಆಯ್ರಿ ಇಜಿನ ಯಾನ ಈತು ಬರ್ತು ಕತೆ ಬಾತಿರಂದು ಕುಲ್ಲುಜೆ ಪಂಡ ನಮ್ಮ ಎದುರುಡ್ಲ ನಮ್ಮ ಲಕ್ಕನೆ ಎದುರ್ದ ಪ್ಯೂರ್ ಸೋಲುಪ್ಪುನಾಗ ಕುಲ್ಲೋ ಡ್ಯಾಪುನು ಮಸ್ತ್ ಖುಷಿ ಹೆಂಗ್ ಮೇರಡ ಪಾತಿರ್ದು ಪಾಪ ಎಲ್ಲರಿಗೂ ನನ್ನ ಕೃತಜ್ಞತೆಗಳು ಧನ್ಯವಾದ ದಯಪಣ್ಣ ಒಂಜಿ ಯಶೋಧ ಶೆಟ್ಟಿ ಬಣ್ಣದ ಅಪರೂಪ ಕಮೆಂಟ್ಸ್ ಪಾಡುವಿರ ಆರು ಜಾಸ್ತಿ ಇಂಕ್ ವಾಟ್ಸಪ್ ಡೇ ಪಾಡೋನು ಪಾಪ ಮೆಸೇಜ್ ಅಂಚ ಮಸ್ತ್ ಖುಷಿ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಮಗಲನ್ನು ಮಸ್ತ್ ಪ್ರೀತಿ ಮಲ್ಪಲೆ ಅಂಚೆನೆ ಬ್ಲೆಸ್ಸಿಂಗ್ ಕೊರ್ಲೆ ಮೇರೆ ತುಲೆ ಎಂಕೊಂಜಿ ಅಂಚೆನೆ ಒಂಜಿ ರಡ್ನೆ ಅಮ್ಮ ತಿಕ್ಲಕ ಆತನ ಪಾಪ ಎನ್ನ ಬ್ಯಾಂಗ್ಳೂರ್ದ ಅಮ್ಮ ಇಂಚ ಪ್ರೀತಿಗ ಅವೇ ಟೈಪ್ ಪಾಪ ಎಂಕಿ ಈತು ಪೊರ್ತುಲು ಒಂಜಿ ಎಂಕೊಂಜಿ ಪಿದೇದ ಕುಲ್ಪಣ್ಣದ ಫೀಲಿಂಗ್ ಆಯ್ಜಿ ಎನ್ನನೆ ಒಂಜಿ ಇಲ್ಲದಾರ್ಲಕನೆ ಫೀಲಿಂಗ್ ಆಂಡ್ ಅಂಚಾದುಪ್ಪುನಗೊಂಡತೆ ಫ್ರೆಂಡ್ಸ್ ನಿಕುಲ ಒಂಜಿ ಆರೆನ ಒಂಜಿ ಎಂಚಿನಲ್ ಒಂಜಿ ಪ್ರಾಬ್ಲಮ್ ಇತ್ತು ನಾಡ ಆ ಪ್ರಾಬ್ಲಮ್ ಸಾಲ್ವ್ ಆಡೊಂದು ನಿಕುಲ ಅಲ್ಪಕುಲ್ ಒಂದು ಬ್ಲೆಸ್ಸಿಂಗ್ ಮನ್ಪುಲೇವೆ ದೇಪಣ್ಣ ಎಡ್ಡೆ ಮನಸ್ಸುದಾರ ಯಾರು ಅಂಚದ ನಿಕುಲ ಪೂರೆಲ್ಲ ಕುಲ್ದಿನಡೆಗೆ ಒಂಜಿ ಬ್ಲೆಸ್ಸಿಂಗ್ ಮನ್ಪುಲೆ ಓಕೆ ಬ್ಲೆಸ್ಸಿಂಗ್ ಒಂಜಿ ಎದುರುಡು ಒಂಜಿ ಶ್ರೀದೇವಿ ಕುಲ್ಲಿ ಲೆಕ್ಕನೆ ಆತನ ಬಸ್ ಆತೆ ಯಾನ್ ಹಿಡಿದೆಚ್ಚ ದಾಲ ಪನ್ಪುಜಿ ಬಣ್ಣೆ ಅನಿತ ಒಂಜಿ ಅರ್ಧ ಮುಕ್ಕಾಲ್ ಗಂಟೆ ಕುಲ್ಲೆ ಎನ್ನ ಮಂಡೆಡ್ ಸಾಧಾರಣ ಒಂಜಿ
ಒಂಜಿ ಟನ್ ವಜನ್ ಕಮ್ಮಿ ವೆಯ್ಟ್ ಕಮ್ಮಿ ಲೆಕ್ಕ ಆತ ಬರ್ಡನ್ ಇತ್ತು ನನ್ನ ಮಂಡೆ ಅವು ಕ್ಲಿಯರ್. ಥ್ಯಾಂಕ್ ಯು ಸೋ ಮಚ್. ಯೂನಿವರ್ಸಿಟಿಗೆ ನನ್ನ ಕೃತಜ್ಞತೆ. ದೇಪಣ್ಣ ತೂಲೆ ಎಂಕುಲು ಕುಲ್ಲುನಾಗ ಎಂಕ್ಲ ನಾಲ್ ಸುತ್ತಲ ಬ್ಲಾಕ್ ದ ಬಟರ್ಫ್ಲೈ. ಓಕೆ, ಬ್ಲಾಕ್ ದ ಬಟರ್ಫ್ಲೈ ಪಂಡ ರೀಬರ್ತ್ ಬಕ ಟ್ರಾನ್ಸ್ಫಾರ್ಮೇಶನ್ ದೇಪಣ್ಣ ಮೆರ್ನ ಲೈಫ್ ನನ್ನರ್ದು ಬಕ್ಕ ಮೆರ್ನ ಲೈಫ್ ಚೇಂಜ್ ಆಪುಂಡು. ಓಕೆ, ಸೊ ಆ ಟೈಪ್ ಉಡುಪುನಗ ಬ್ಲಾಕ್ ದನೇ ಜಾಸ್ತಿ ಬಟರ್ಫ್ಲೈ ತೂಯರ್ ತಿಕ್ಕುಂಡು ಯಾನ ಎರಡ ಪಂಡೆ ಎನ್ನ ಮುಲ್ಪನೆ ಕೊಚ್ಚಿನ್ ಬೇಕಾದಲ್ಪನೆ ಗಾಡಿ ದಿದಿತ್ತೆ ಅಂಚ ನಾನು ಇಲ್ಲ ಬಿದಾಡಿನಿ ಸೀದಾ ಆಲ್ರೆಡಿ ಆತನು 1 ಗಂಟೆ ಆತನು ಇಲ್ಲಿ ಕೊಚ್ಚಿನ್ ಬೇಕಾದ ಎದುರುಡೆ ಇಲ್ಲ ಆಂಡ್ ಬಿದಾಡಿಯ ಬಲ್ಲ ಬರಿಪಲ್ಲ. ಫೈನಲಿ ಇಲ್ಲ ರೀಚ್ ಆಯೆ ಅಂಚ ಮಸ್ತ್ ಖುಷಿ ಆಂಡ್ ಅರೇನು ಮೀಟ್ ಆದ್ ದೇಪಣ್ಣ ಇಂಕೊಂಜಿ ಅಪ್ಪೆನೇ ಒಂಜಿ ಪ್ರೀತಿ ದಿಕ್ಕಿಲ್ಲ ಕಾಂಡ್ ಇತ್ತೆ ತೂಲೆ ಎನ್ನ ಫುಲ್ವೆ ಬಾಚಿದು ಬೋತೀನಿ ದೇಪಣ್ಣ ಎನ್ನ ಒಂಜಿ ಬ್ಯಾಂಗ್ಳೂರ್ ಗಮ್ಮ ಇಂಚ ಮೋಕೆ ಮನ್ಪೇರ್ದಿಲ್ಲ ಅವೇ ಟೈಪ್ ಪಾಪ ಮೇರ್ಲ ಮಸ್ತ್ ಮೋಕೆ ಮಂತೀರಿ ಪಾಪ ಪ್ರತಿ ಸಲ ಮಗ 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 ಅಂದ ಪನ್ನಗ ಇಂಕ ಎನ್ನ ಅಮ್ಮನ ನೆನಪಂಡು ಎನ್ನ ಅಮ್ಮಲ ನಾನು ಒಂಜಿ ಮಗ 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 ಬಂದಿತ್ತೀನಿ ಅಂಚಾದ ಇಂಕೊಂಜಿ ಆತ ಕನೆಕ್ಟ್ ಆಯ್ನಿಟ್ಟು ಯಾನು 1 ಗಂಟೆ ಹರ್ನ ಕೈ ತಲ್ಪಲ್ದೆ ಇಜಿನಾಣ ಯಾನು ಏರೆಲ್ಲ ಕ್ಲೈಂಟ್ ಮೀಟ್ ಆಂಡ ಒಂಜಿ ಹಾಫ್ ಆನ್ ಅವರ್ ಹೆಚ್ಚ ಬಂಡ ಬಕ ಅರ್ನ ಪನ್ನಗ ಕೆಲವು ವಿಷಯ ಪುರ ಅವು ಎಂಕ ಕನೆಕ್ಟ್ ಆವಂದಿತ್ತು ಪಂಡ ಲೈಫ್ ನಡಪಿನ ಘಟನೆ ಅಂಚದ ಬೇಗ ಕನೆಕ್ಟ್ ಆಪುಂಡು ಅಂಚ ಮಸ್ತ್ ಖುಷಿ ಅಂಡ್ ಬಕ ಎನ್ನ ಮಲ್ಲ ಮನೆ ಬಿಜ್ಜು ಬತ್ತದಿತ್ತದ ಆಯಲ್ಲ ಎನ್ನ ಪುಲ್ಲಿ ಬಂದಿತ್ತಿರು ಮಕ್ಳು 2 ಜನಕ್ಕೆ ಪಾಪ ಡೈರಿ ಮಿಲ್ಕ್ ಚಾಕ್ಲೇಟ್ ಅದು ಎತ್ಕೊರಿಯೋದು ತುಲೆ ಆರೆಗೆ ಏತು ನೆನಪುಂಡದು ಮಲ್ಲ ಆಗಿಲ್ಲ ಎಲ್ಲಿ ಆಗಿಲ್ಲ ಅಂಚ ಮಸ್ತ್ ಖುಷಿ ಅಂಡ್ ತುಲೆ ನಮ್ಮ ಉಂಡತೆ ನಮ್ಮ ಎಡ್ಡೆ ಮಂತಿನ ಉಂಡುಂಡತ ನಮಕ್ ರಿವಾರ್ಡ್ ಟೈಪ್ ಎಡ್ಡೆ ರೀತಿದ ಜನಕ್ಲೆ ಕನೆಕ್ಟ್ ಆಗ್ತೀರ ಅಂಚ ಅರೆಗ್ಲ ಮಸ್ತ್ ಖುಷಿ ಅಂಡ್ ಗೆಂಡ ಪಾತಿರ್ದು ಅಂಚೆನೆ ಕುಡೊಂಜಿ ಎಂಕ್ ನೆನಪಾಂಡ್ ಎಂಗ್ಲು ಕೊಡೆ ನಾಗರ ಪಂಚಮಿ ಒಂದು ಪೇರ್ ಮೈ ಪೇರ್ ಅಂದ್ ಪೋದಿತ್ತ ಅಂಚೆ ಪಿರ ಬನ್ನಕೊಂಡತ ಎಂಕ್ಲೆ ಯಾನ್ ಇಂಬೆಡ ಮಲ್ಲ ಮಗಡ ಪಂಡೆ ನಮ್ಮ ಐಡಿಯಲ್ ಪೋయింది ಅಂಚೆ ಯಾನ್ ಎನ್ನ ಕಂಡನಿ ಬಕ ಎನ್ನ 2 ಜೋಕುಲು ಇಂಚ ಐಡಿಯಲ್ಗೆ ಪೋಯ ಐಡಿಯಲ್ ಪೋನಗ ಕೊಡೆ ಐಡಿಯಲ್ ಬಂದು ದೇಪಂಡ ಕೊಡೆ ನಾಗರ ಪಂಚಮಿ ಅತ್ತ ಅಂಚ ಅವು ಬಂದಿತ್ತು ಐಡ್ದಕ್ಕ ಕೂಡ ಎಂಕುಲು ಕಂಕನಾಡಿ ಅಲ್ಪ ನ್ಯಾಚುರಲ್ ಐಸ್ ಕ್ರೀಮ್ ದ ಅಲ್ಪ ಬತ್ತ ಆತನಗ ಒಂಜಿ 2 ಜನ ಸ್ಮೈಲ್ ಕೊರದಿತ್ತೀರ ಅಲ್ಪ ಕುಲ್ಲೊಂದು ಹೆಂಗ್ ಗೊತ್ತಾಯ್ಜಿ ಬಕ್ಕ ಇಂಕುಲು ಅಲ್ಪ ಪಂಡ ಸ್ಕೂಪ್ ಐತಿನ್ಗೆ ಕೋನ್ ಐಸ್ ಕ್ರೀಮ್ ಹೆಂಗ್ ಪಂಡ ಒಂದು ದಿಲ್ಕುಶು ಗಡ್ಬಡ್ ಓಡಿತ್ತಿನವ ಅಂಚ ಯಾನ್ ಬೋಲು ಇಜ್ಜದ ಪಂಡದ ಯಾನ್ ಸೀದಾ ಪಿರವತ್ತೆ ಆತನಗೊಂಜಿ ಅದು ಪಿರವನ್ನಗೊಂಜಿ ಪಿರೋ 2 ಜನ ತೆಲ್ತೊಂದು ಸ್ಮೈಲ್ ಕೊರೊಂದು ಬರೋಂದು ಇಲ್ಲೇರು ಅಂಚ ಯಾನ್ ಬಕ್ಕ ಪಂಡೆ ನಿಕ್ಲಿಗೆ ಎನ್ನ ಪರಿಚಯ ಉಂಡ ಅಂದ ಕೇಂಡೆ ಅಂದು ಯಾನಿರ್ನ ಯೂಟ್ಯೂಬ್ ಚಾನಲ್ ಪೂರ ತೂಕ್ತೆ ಅಂದ್ ಬಂದಿರು ಪಾಪ 2 ಜನ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲೆಗ್ ಎನ್ನೊಂಜಿ ರೆಕಗ್ನೈಸ್ ಮಂತದ್ದು ಎನ್ನೊಂಜಿ ಕೈತಲ್ಲೆತ್ತದು ಪಾತಿರ್ದು ಬಕಾಕ್ಲು ಸೆಲ್ಫಿ ಪೂರ ದೆತ್ತಿರಕಲ ಮೊಬೈಲ್ ಅದಿತ್ತು ಬಕ ಮೇರ್ ಎಂಕುಲು ಪಂಡ 2 ಗಾಡಿ ಬೈದಿನತ ಅಂಚೆ ಕುಡಂಜಿ ಗಾಡಿ ಎನ್ನ ಸೋನು ಬಕ ಎನ್ನ ಕಂಡ ನಿತ್ತೀರ ಆರು ಸೀದಾ ಪೋತೀನಿ ಅಂಚ ಆ ಗಾಡಿ ಬಿಟ್ಟಿಟ್ಟು ಎತ್ತಾನು ಅಂಚ ಬಕ ಆರೆನ್ನ ಚಾನಲ್ ಪೂರ ಕೂಪೇರ್ಗೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಈರ ಆತ್ತೊಂಜಿ ಪ್ರೀತಿ ಕೊಡ್ದು ಎನ್ನೊಂಜಿ ಲೆತ್ತದು ಪಾತಿರ್ದು ಸೆಲ್ಫಿ ಪೂರ ದೇಯ್ದಾರೆ ಥ್ಯಾಂಕ್ ಯು ಸೋ ಮಚ್ ಇಂಚೆನೆ ನಿಕ್ಲ ಪ್ರೀತಿ ಪಡ್ ಅಂಚ ಸೊ ಇನಿತ ದಿನ ಒಂಜಿ ಎಲ್ಲಿಯ ಮಟ್ಟದ ಬ್ಲಾಗ್ ಇತ್ತೀನಿ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ಅಮ್ಮನೊಂಜಿ ಮೀಟ್ ಆದ್ ಅವೇ ಒಂಜಿ ಬ್ಲಾಗ್ ಇತ್ತೀನಿ ಅಂಚ ನನ್ನ ಎನ್ನ ಇನಿತಾಂಡ ನಾನೊಂಜಿ ಸೋಮವಾರ ನನ್ನ ಮಂಗಳವಾರ ಬ್ಲಾಗ್ ಬರು ಮಸ್ತ್ ಜನ ಮಸ್ತ್ ಎಂಕ್ ಕಮೆಂಟ್ಸ್ ಎಡ್ಡೆ ಪಾಸಿಟಿವ್ ಫೀಡ್ಬ್ಯಾಕ್ ಕೊಡ್ತಾರೆ ಮೇಡಮ್ ಈ ರೈಕ್ ಪೂರ ಟೆನ್ಷನ್ ಮನ್ಪುಚಿಂದು ಪಂತಾರೆ ಎಸ್ ಮ್ಯಾನಿಫೆಸ್ಟೇಷನ್ ಜರ್ನಿಗೆ ಜೈದಿನಕ್ಲಿಗೆ ಕೋಪ ಸಾಧಾರಣ ಬರ್ಪುಜಿ ಆಂಡ ಕಾಮದ ಪೂರ ಕಮೆಂಟ್ಸ್ ಪಾಡ್ನಾಗ ಪೊಣ್ಣುಲೇನ ಅಸಭ್ಯ ರೀತಿಡ್ ವರ್ತನೆ ಮಲ್ಪುನಾಗ ಅಂಚಿನ ಬೊಡ್ಚಾಂದಿನ ಕಮೆಂಟ್ಸ್ ಪಾಡ್ನಾಗ ವಾ ಪೊಣ್ಣು ಪುಂಜೆಲ್ಲ ಉಂತುಜೇರು ಅಂಚಿನಕ್ಕೆ ತಕ್ಕ ಯಾನು ಆಕ್ಷನ್ ಅದೇ ಇದೆ ಅನ್ನು ಅಂಚ ನನ್ನ ಏರೆಗ್ಲ ಪುಂಜೆಲಿಗೆ ಅಂಚಿನ ಕಾಮದ ಪೂರ ಕಮೆಂಟ್ಸ್ ಪಾಡ್ರ ಬಲ್ಲಿ ದೇಪಂಡ ಅವು ತೂಪಿನಕ್ಲಿಲ್ಲ ಅಸಹ್ಯ ರೀತಿ ಡಾಪುಣು ಅಂಚ ಬಕ ಪಾತೆರು ಡ್ಯಾಪುಣು ನಮ್ಮ ಧ್ವನಿನ ರೇಸ್ ಮನ್ಪುಡಾಪುಣು ಕೆಲದಕ್ಕೂ ಪಾಪ ಎತ್ತೋ ಜನ ನಿಂಗದ ಕುಲ್ಲೇರ ಬಲ್ಲಿ ಅಂಚೆನೆ ಫ್ರೆಂಡ್ಸ್ ಕೋಡೆಂಜಿ ಯಾನು ವಿಡಿಯೋ ಪಾಡ್ದಿತ್ತ ಐಕ್ ಮಸ್ತ್ ಪಣ್ಣ ಮಸ್ತ್ ಎಡ್ಡೆ ಪಾಸಿಟಿವ್ ಕಮೆಂಟ್ಸ್ ಬೈದಿನ ನಿಕ್ಲ ಆ ಪ್ರೀತಿಗೆ ಯಾನು ಏಪಲ ಸದಾರುಣಿ ದಯಾಗಂದ ಪನ್ನಗ ಪ್ರತಿ ಒರಿಲ ಪಂತೇರು
ಟೆನ್ಷನ್ ಮನ್ಪೊಚ್ಚಕ್ಕ ಎಂಕುಲು ನಿಕ್ ಇರ್ನ ಒಟ್ಟಿಗೆಲ್ಲ ಅಂದ್ ಪಂತರ ತನಿಕುಲು ಅವು ಹೆಂಗ ಮಸ್ತ್ ಖುಷಿ ಅಂಡ್ ದಟ್ ಈಚ್ ಅಂಡ್ ಎವ್ರಿ ಒನ್ ಪೂರ ಜನಕ್ಲೆಗೆ ಎನ್ನ ದಿಲ್ಸೆ ಧನ್ಯವಾದ. ಥ್ಯಾಂಕ್ ಯು ಸೋ ಮಚ್. ಮಸ್ತ್ ಖುಷಿ ಅಂಡ್ ನಿಕ್ಲು ಒಂಜಿ ಪಾಸಿಟಿವ್ ಕಮೆಂಟ್ಸ್ ಪ್ರತಿಯೊರಿಲ್ಲ ಎಡ್ಡೆ ಕಮೆಂಟ್ಸ್ ಪಾಡ್ದಾರು ಇರ್ದಾಲ ಟೆನ್ಷನ್ ಮನ್ಪುಚ್ಚಿ ಅವು ಅಂಚಿನ ನಿಪ್ಪುವೆರು ನಂಜೆಲೆ ರುಪ್ಪೇರು ಪೂರ ಪಂದಿತ್ತಾರೆ. ಸೊ ಮಾತೆರೆಗ್ಲ ದಿಲ್ಸೆ ಧನ್ಯವಾದ. ಓಕೆ ಫ್ರೆಂಡ್ಸ್ ನಾನು ಪಾತೆರೊಂದೇ ಪೋಪ್ಯಾನ್. ಓಕೆ ವಿಡಿಯೋ ಇಡೀಗೆ ಎಂಡ್ ಮಂತೊಂದುಲ್ಲೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸತಾದ ಸಬ್ಸ್ಕ್ರೈಬ್ ಮಾಡ್ದಲ್ಲಿ ಅಕ್ಲೆ ಮಾತೆರೆಗ್ಲ ನಾ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡ್ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.